ಕಂಬಳಡ್ ಬಾರಿ ಮಲ್ಲ ಪುದರ್ ಪಡೆ ನಂಚಿತ್ತಿನ ಒಂಜಿ ವಿಭಾಗ ಅಂತ ಪಂಡ ಕನಪಲಯದ ವಿಭಾಗದ ನಿರಂತರವಾದ ಪ್ರಶಸ್ತಿ ಪಡೆ ನಂಚಿತ್ತಿನ ರೆಡ್ ಜೋಡಿ ನೊಟ್ಟುಗೆ ಎಂಕ್ಲುಲ್ಲ ಒಂದು ಬೇಲಾಡಿ ಬಾವ ಅಶೋಕ್ ಶೆಟ್ರಿನ ಏರುಕುಲು ಇತ ಮುಲ್ಪ ದನಿಯುಲ್ ಇರುತ್ತು ಕರಡ ಪಾತಿರ್ಗ ಇತ್ತೆ ಎಂಕ್ಲೆಗ್ ಮುಕ್ಕಲ್ನ ರಡ್ಜ್ ಅಂತ ಪರಿಚಯ ಹೊಡದು ಒಂಜಿ ಒಂಜಿ ತೋನ್ಸೆ ನಂದು ನೇರು ತೋನ್ಸೆ ಆರು ಬೆಲ್ಲಂಪಳ್ಳಿದ ಬುಲ್ಲೆ ತೋನ್ಸೆ ಅಂದಾಯ್ ತೋನ್ಸರ್ನಾಗ ಒಂಜಿ ಗ್ರಾಮದ ಊರ್ದ ಬುದಾರ್ ಅಲ್ತಿಡ್ದು ಅವು ಎಂಕುಲ್ ಕಂದಿನಿ ಅಂಚದ ಅವು ತೋನ್ಸೆ ಅಂದೆ ಪುದಾರ್ ದಿತ್ತ ಈಗ ಬೇತೆ ಸಪರೇಟ್ ದಿತ್ತ ಆರು ಬೆಲ್ಲಂಪಳ್ಳಿ ಇತ್ತಿನಾರು ಅವಳ ಒಂಜಿ ಸಾಧಾರಣ ಗ್ರಾಮನೇ ಏರಿಯಾ ಬೆಲ್ಲಂಪಳ್ಳಿಂದ ಅಂಚ ಅಲ್ತಿಡ್ದು ಕನತ್ತಿನಿ ಬಲ್ಲೆ ಬಲ್ಲೆನ ಬಲ್ದುತ್ತಿನಟ್ಟಾದ್ರೆ ಬಲ್ಲೆ ಎಂದು ರೆಡಿ ಆವನಲ್ಲ ಹನ್ನೊಂದು ಎಂಕುಲತ್ತೆ ರೆಡಿ ಆವನಲ್ಲ ಇತ್ತು ಅವಳು 5:30 ಗಂಟೆಗೆ ಟೈಮ್ ಬಂತೇರು 5:30 ಗಂಟೆಗೆ ರೆಡಿ ಆದ ಪೋಡು ಒಡೆಗೆ ವಾಡೆಗೆ ಮಂಜಟ್ಟದಡೆಗೆ ಎಂಚ ಸರ್ ಈ ವರ್ಷ ನಿಖಲ್ನ ಪರ್ಫಾರ್ಮೆನ್ಸ್ ಮುಕಲ್ನ ತೋನ್ಸೆ ಬೊಕ್ಕ ಬೊಲ್ಲನ ಸಾಧಾರಣ ಮಟ್ಟಿಗೆ ಉಂಡು ಒಂಜಿ ರಡ್ಡು ಒಂದೆಟ್ಟು ಕಂಬಳಲೆಡು ಮೆಡ್ಲ್ ಆತುಜಿ ಅಂಚ ಬೊಕ್ಕದ ಎಟ್ಟು ಪೂರ ಮೆಡ್ಲ್ ಆತನು ಇದು ಮುಕಲ್ನ ರಜ್ಜೆ ಅಂತ ವಿಶೇಷತೆ ಏನು ಪನ್ಪುಣ ಎಂಚ ವಿಶೇಷತೆ ಪನ್ಪುಣ ಅಂಡದಲ್ಲ ಮೇರುವಂತೆ ಪ್ರಾಯ ಅದಾರು ಅಂಡಲ ಆರು ಪಾರ್ನೆಟ್ದಲ್ಲ ಕಮ್ಮಿ ಮಲ್ಪುಜೆ ಒಂತ ಹೈಯೆಸ್ಟ್ ಏಜ್ ದಯರು ಆ ಏಜ್ ಇಡ್ಲ ಸಾಧಾರಣ ಪಾರ್ವೇರ ಜೂನಿಯರ್ ಭಾರಿ ಮೆಡ್ಲ್ ಮಲ್ದನೊಂದು ಸೀನಿಯರ್ ಮಲ್ದನು ಅಲ್ತ ಬೊಕ್ಕ ಅಗಲ್ನ ಪೂರ ಆಯಿ ಬೊಕ್ಕ ಎಂಕುಲ್ ಕನತ್ತೀನಿ ಎಂಕುಲ್ ಒಂಜಿ 6-7 ವರ್ಷದಂಚಿ ಗಿಡ ಒಂದಿಲ್ಲ ಎಂಕಲಿಗೆ ಹೆಚ್ಚಿನ ವರ್ಷಲೋಡು ಒಂಜಿ 16-13 ಕಂಬಳ ಮೆಡ್ಲ್ ಆಪುಂಡು ಹೆಚ್ಚು ಕಡಿಮೆ ಅನ್ನೋದು ತೋನ್ಸೆನ ಮೂಲಕ ಆರ್ಲ ಇತ್ತೇರು ಅಂಡ್ ಆರು ಒಂದೊಂದು ಸ್ಪೇರ್ ದಿದು ಬೇತೆಯರು ಪಾಡ್ದು ಒಂದಂತ ಒಂದೊಂದು ರಡ್ಡು ಕಂಬಳ ಗಿಡ ಒಂದುತ್ತ ಇತ್ತ ನನ್ನ ಆರೆ ತೋನ್ಸೆಗೆ ಪ್ರಾಯ ಇತ್ತೆ ಸರ್ ನೀರೊಂದು ಪ್ರಶ್ನೆ ತಪಂಡ ಇತ್ತೆ ಎರುಕ್ಲೆಗ್ ಪ್ರಾಯ ಅಂಡ್ ಪನ್ಪರು ಬಾರಿ ಪ್ರೀತಿಡು ತೂಪರು ಒಂಜಿ ಆತು ಖರ್ಚು ಮಲ್ಪರು ಎಂಚ ಸರ್ ಇತ್ತೆ ಕಂಬಳ ಅಂದ್ ಪಂಡ ಎರುಕ್ಲೆನ್ ಸಾಂಕು ನಾವು ಏತ್ ಸವಾಲಿನ ಕೆಲಸ ಕಂಬಳನ್ನಾಗ ಅವು ಕಂಬಳಗೊಂಜಿ ಸೇರಿ ಬೊಕ್ಕ ಅವು ಏನು ಬೊಕ್ಕ ಹಿಡಿದು ಪಿದಾಯ ಬರ್ರೆ ಆಪಿಜಿ ಅವೇನು ಬೊಕ್ಕ ಕಂಟಿನ್ಯೂ ಮಲ್ತೊಂದೆ ಪಡು ಒಂಜಿ ಪ್ರಾಯದ ಒಂಜಿ ಬಲ್ತು ಗಿಡ ಕುಡೊಂಜಿ ಐಕ್ ಜಾತೆ ಮಲ್ತುದು ಅವು ಒಂಜಿ ಚಟೊಕ್ಕು ಬರುಂಡು ಅಂಚ ಬೊಕ್ಕ ಗಿಡ ಒಂದೇ ಉಪ್ಪಡಾಪುಡು ನನ್ನ ಕಂಬಳದ ಫೀಲ್ಡ್ ಬರ್ರೆ ಪಿದಾಯ ಬರ್ರೆ ಅಂತ ಬಂಗಂಡು ಪಿದಾಯ ಬರ್ಪಣ ಮನಸ್ಸು ಮಲ್ತಾರ ಇಜ್ಜಿಜ್ಜಿ ಮನಸ್ಸುದಲ್ಲ ಇಜ್ಜಿಜ್ಜಿ ಮನಸ್ಸು ಮಲ್ತು ಇಜ್ಜಿಜ್ಜಿ ಆಪುಜ ಒಂಜೆಕ್ ಪ್ರಾಯ ಅಂಡ ಬೊಕ್ಕ ಒಂಜಿ ಲತ್ತು ತಿಕ್ಕು ನತ್ತುಪಿನಿ ಅಂಚ ಅವೇನು ಗಿಡ ಆಪು ನತ್ತುಪಿನಿ ಅಂಚ ಎಂಚ ನಿಗ್ಲು ಹುಡುಕುನ ಲತ್ತನ ಅವು ಒಂದೆಟ್ಟು ನಾಯರ್ಡು ಬೊಕ್ಕ ಇಜಿಂದ ಒಂದೆಟ್ಟು ಬಲ್ಲಡು ರಿಜೆಕ್ಟ್ ಆಯ್ನ ಎರ್ಲುಪ್ಪುವ ಅಂಚ ಹಿಡ್ದು ಗೆತ್ತೊಂದು ಅಂತ ಪ್ರಾಕ್ಟೀಸ್ ಮಲ್ಪು ಅಂಚ ಏತ್ ಜನರು ನಿಗ್ಲ ಟೀಮ್ ಗಲ್ನೆಟ್ ಸಾಧಾರಣ ಮಟ್ಟಿಗೆ 15-14 ಜನ ಒಳ್ಳೆದು ಅಕ್ಕ ಕಂಬಳ ದಪ್ಪಗ ಮಾತ್ರ ಬರ್ಪೇರ ಅಲ್ಲಿ ಇಲ್ಲ ಅವು ಅಲ್ಪ ಲೋಕಲ್ ಅಂತ ಮುಟ್ಟದಾಗುಲ್ ಪೂರ ಇಲ್ಲಿ ಕಂಬಳಗುಂದೇ ಬರ್ಪಿನತ್ತು ಬೊಕ್ಕ ಒಂಜಿ ಒಟ್ಟಿಗೆ ಒಂಜಿ ಜನ ಬೋಡತ್ತ ಅಂದ್ ಮನದು ಬರ್ಪಿನಿ ಸಂಬಳಗುಂದೇ ಹತ್ತು ಕಂಬಳ ದಪ್ಪಗ ಮಾತ್ರ ಬರ್ಪುನ ಇಜ್ಜಿಜ್ಜಿ ಇಲ್ಲ ಒಂಜಿ 2 ಜನ ಬೇತೇನೆ ಉಪ್ಪುವೇರು ಕಂಬಳ ದಪ್ಪಗ ಮಗುಲು ಸೆಟ್ ಆಪಿನಿ ಇತ್ತೆ ದಾದ ಮಲ್ತೊಂದು ಇತ್ತ ಎಣ್ಣೆ ಮಾಲಿಸ್ ಮಲ್ತೊಂದುಲ್ಲ ನನ್ನ ಪಿದಾಡು ಮರ ಕಟ್ಟೋಡು ನುಗ್ಗ ಕಟ್ಟೋಡು ಮರ ಅಲ್ತು ಬಕ್ಕ ಪರಾಯ ಕಟ್ಟದು ಅಲ್ತು ಬಕ್ಕ ಅವ್ಳು ಲೆಪ್ಪನಾಗ ನಮ್ಮ ರೆಡಿ ಇಪ್ಪೋಡು ಇಜ್ಜಿಂದ ಆಗಲಿಕ್ಕೆ ನಮ್ಮ ಒಂದು ಕಂಪೆನಿ ಕೊರಲೆಕ್ಕ ಆಪುಜಿ ನಮ್ಮ ರೆಡಿ ಇದ್ದಾಡ ಲೆಪ್ಪನಾಗ ರೆಡಿ ಇದ್ದಾರೆ ಈ ಸರ್ತಿದ ಕಂಬಳ ಎಂಚಾಂಡು ಸರ್ ದಯಂದು ಪಂಡ ಒಂಜಾತ್ ಕಂಬಳ ನಡತ್ತುಂಡು ಎಡ್ದು ಬುಕ್ಕ ಅವರ ಉಂತುಂಡು ಕೂಡ ಇತ್ತ ನಡತ್ತ ಒಂದುಂಡು ಮಸ್ತ್ ಜನ ಪನ್ಪನ ಕೇಂಡ ಏಪ್ರಿಲ್ ಬತ್ತಂದಂಡ ಎರುಕುಲೆಗ್ಲ ಪೆಟ್ಟು ಬಲಿಪುನಕ್ಲೆಗ್ಲ ಪೆಟ್ಟು ಈ ದೊಂಬುದ ಪೆಟ್ಟಿಗಂದು ಎಂಚ ಒಂದುಂಡು ಈ ಸರ್ತಿ ದೊಂಬುದ ಪೆಟ್ಟು ಒಂಜಿ ಈತನ ಐಕ್ ರೋಮ ಪುಡ ಅವನ ಒಂಜಿ ಈ ಸೀಸನ್ ಅದಾಗ ನಮ್ಮ ಹಾಕರ ಬಲ್ಲಿ ಐಕ್ಲೆಗ್ ದೊಂಬುಡು ಹೆಚ್ಚ ಬಂಗದೆಪ್ಪರ ಬಲ್ಲಿ ನಾವು ಐಕುಲು ಪಶುಕುಲತೆ ಬಾವಿ ಬರ್ಪುಜಿ ಅದು ನಮ್ಮ ಅಂತ ಐಕಲೇನು ಅಂತ ಮೂಕೆಡ್ ತೂಡ ನಾನ ಈ ಸರ್ತಿದ ಕಂಬಳ ಎಂಚ ನಡುಟು ಇಜ್ಜಿ ಈ ಸರ್ತ ಕಂಬಳ ತಲ ತೊಂದರೆ ಇಜ್ಜಿ ಅಂಕಲಿಗೆ ಎಣ್ಣಿನ ಮ್ಯಾಡ್ಲು ಪುರ ಆತನು ಹೆಚ್ಚಿಗೆ ಇಂತ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಕರೆಕ್ಟ್ ಎಂಚಿನ ಒಂಜಿ ನಿರೀಕ್ಷೆ ಉಂಟು ಇಜ್ಜಿ ಅವು ಇತ್ತ ದುಂಬು ನಮ್ಮ ಪನರೆ ದಾಲ ಆಪುಜಿ ಅವು ಒಂಜಿ 2-3 ಜತೆ ಎರ್ಲೆಗೆ ಟಪ್ಪು ಫೈಟ್ ಉಪ್ಪುಂಡು ಇಟ್ಟು ಹೆಚ್ಚಿನ ಅಂಶ ಚಾನ್ಸಸ್ ಉಂಡು
ಅಂಚ ಅವು ದುಂಬೆ ಪನರ ಆಪು ನಿಶಾನಿನ ಒಂದುದುಂಡು ಬೊಕ ನೀರಿನ ಒಂದುದುಂಡು ಕರೆತ್ತ ಬೊಕ ಗೆಡಪುನರೇನು ಒಂದುದುಂಡು ಪೂರ ಮಾತ ಏನು ಹೊಂದಾಣಿಕೆ ಒಟ್ಟುಕೊಂಡು ನಂಗೆ ಮಾಡ್ಲ ಆಪುಂಡು ಅಂಚ ಇಂದು ಉಂಬೇರ್ನ ಪಾತೆರ ಬಾರಿ ಸೋಕುದ ಪಾತೆರ ಪಂಡೇರು ಸ್ಪರ್ಧಾತ್ಮಕ ಸ್ಪರ್ಧೆ ಅಂತ ಬಂದ್ಪುನ ಇಪ್ಪುಂಡು ಐಟ್ ಎಂಕಲ್ ಇಂಚನೆ ಮಲ್ಪು ಅಂಚನೆ ಮಲ್ಪು ಅಂತ ಪಂಡ್ರ ಆಪುಜಿ ಅಂಡ್ ನಂಡ ಒಂಜೆ ಎಂಕ್ಲೆಗ್ ಗೆಲುವು ಆಪುನಂಚಿತ್ತಿನ ನಿರೀಕ್ಷೆ ಉಂಡು ಒಂದು ಪಂಡೇರು ಐಡ್ದು ಬೊಕ್ಕ ತೋನ್ಸೆ ಬೊಕ್ಕ ಬೆಳ್ಳಂಪಳ್ಳಿ ಬೊಲ್ಲನ ಒಟ್ಟುಗು ನಮಲ್ಲ ಈ ಚಾಂಪಿಯನ್ ನಕಲುಟುಗು ಎಂಕ್ಲುಲ್ಲ ಇಂದು ಕನೆಫಲಯದ ಚಾಂಪಿಯನ್ ನಕಲು ಮುಕ್ಲೆಗೆ ಈ ಸರ್ತಿಲ ಮೆಡಲ್ ಆವಡ್ ಎಂದು ಪಂಪಿನವು ಸುದ್ದಿದ ಆಶಯ. ಗೌತಮ್ ಶೆಟ್ಟಿನೊಟ್ಟುಗು ದಾಮೋದರ ದೊಂಡಲೆ, ಸುದ್ದಿ ನ್ಯೂಸ್ ಉಬರ್.